ಜೆಲ್ ಮೆಹಲ್ ಆಯ್ತಾ ನಡುಪೋರು ಜೇರೆಗ್ಲ ಶೋಕುಂಡು ಮಸ್ತ್ ನಮ್ಮ ಇತ್ತೆ ವನಸ್ ಮನ್ಪೆರೆ ಬರ್ತಾ ಮಧ್ಯಾಹ್ನದ ಗಂಟೆ ಮೂಜಿ ಕರಿಂಡು ಲೇಟ್ ಆಂಡ್ ದಯಪಂಡ ಎಂಕಲ್ ನಾನ್ ವೆಜ್ ರೆಸ್ಟೋರೆಂಟ್ ನಾಡೊಂದಿತ್ತ ಎಂಕ್ಲಿಗೆ ರಡ್ಡು ಮೂಜಿ ದಿನ ಇತ್ತೆ ವೆಜ್ ತಿಂದು ಬೋರಾಂಡ್ ಅಂಚ ನಾನ್ ವೆಜ್ ತಿನ್ಕಂದ ಅಪ್ಪಂಡ ಏನಲ್ಲ ಮುಲ್ಪದ ಸ್ಪೆಷಲ್ ತಿಕ್ಕೊಂಡು ಅಂತೂಯ ಅಂಡ ನಾರ್ಮಲ್ ನಮ್ಮ ಏನ ನಾರ್ಮಲ್ ರೆಸ್ಟೋರೆಂಟ್ ತಿಕ್ಕೊಂಡು ನಮಗೆ ಪಂಡ ಬಿರಿಯಾನಿ ಅವಿಂದ ಆರ್ಡರ್ ಬಂದ ಪಂಡ ಲೇಟ್ ಆಂಡತ್ತ ಮುಲ್ಪಲ್ಲ ಕಿಚನ್ ಪೂರ ಬಂದಾಪುಡು ಬೇಗ ಅಂಚ लॉलीपॉप है चिकन टिक्का भी है थोड़ा दो स्ट्राइक ಕೆಬಾಬ್ಸ್ ಆ್ಯಂಡ್ ಕರೀಸ್ಗೆ ನಮ್ಮ ವನಸಣ್ಣ ಮುಲ್ಗಟ್ಟಿಡ ಹೆಡ್ಡೆ ಇತ್ತು ಫುಡ್ ಮಸ್ತ್ ಬಿರಿಯಾನಿ ಪೂರ ಮುಲ್ಪ ಬದೀತೆ ಒಂದು ಶಾಪ್ ಉಂಡು ಅಮ್ಮನ ಅಕ್ಲಾಡೆ ಚಪ್ಪಲ್ ಬೇರೆ ಬೈತಾರೆ ಹೆಂಗಲ್ಲ ಪಿರ ಒಂಜಿ ರಿಕ್ಷಾ ಹಿಡ್ಕೊಲ್ಯಾ ಓಪನ್ ರಿಕ್ಷಾ ಯಾನ್ ಅವ್ಲು ಕಂದೈತೆ ಗೋವರ್ದು ಜಂತರ್ ಮಂತರ್ ಇಂದುವೆ ಜಂತರ್ ಮಂತರ್ ಬಡ್ತುದೇರ್ಗೆನಾ ಇಂದು ಕುತುಬ್ ಮಿನಾರ್ದ ಏನ ರೆಪ್ಲಿಕಾ ಲಕ್ಕ ಇಂದು ಸಿಮಿಲರ್ ಕುತುಬ್ ಮಿನಾರ್ ಲಕ್ಕನೆ ಕಟ್ಟುದಿತ್ತೀರ 8 ಏನಂದ ಆನಿ ಕ್ಲೋಸ್ ಅವು ಹೋಲಿ ಇತ್ತಂಡತೆ इस्सलान टिकट ले लीजिए कितने का है पर पर्सन टिकट ढूंढ गया सेम तो नहीं है सर इतना ಹೆಂಗ ಬಜೆ ಅಮ್ಮ ನಾನು ಬರೋದಿಲ್ಲ ಸಾರಿ ಎಂಕ್ಲೈತ ಮಿತ್ತ ಬರ್ತಾನೆ ತೆಂಕೈತ ಪುದರ್ ಸಾರಿ ಪ್ರನೌನ್ಸ್ ಮಾಡ್ತಾರೆ ಅವನಿಚ್ಚೆ ವ್ಯೂ ಕುತುಬ್ ಮಿನಾರ್ದ ರೆಪ್ಲಿಕಾ ಲಕ್ಕ ಮಸ್ತ್ ಸೂಪರ್ ಉಂಡು ವ್ಯೂ ಮಿತ್ತು ಬರ್ರೆ ಒಂದು ಎಂಕ್ಲೆಗ್ ಸಾಕಂಡು ಇತ್ತೆ ತಿರ್ತು ಪೊರೆಲ್ಲ ಒಂದು ಪೋಲಿ ಅಂದ ಫುಲ್ಲು ಇಂಚ ಸ್ಲೋಪ್ ಟೈಪ್ ಉಂಡು ಒಂದೆಟ್ಟು ಮಿತ್ತು ಪೋರ್ನೆ ಬಂಗ ತಿರ್ತು ಒಂತೆಂಡಲ್ಲ ಓಕೆ ಮಿತ್ತು ಪೋನಾಗ ಎಂಕ್ಲೆಗ್ ಸಾಕಾದು ಪೋಂಡು ಏನು ಬರೀತಿ ನಾವು ನರಕ್ಕ ಏನ ಪಬ್ಲಿಕ್ ಪ್ರಾಪರ್ಟಿ ಪೂರ ನಂಬರ್ ಪೂರ ಬರೀದಿಪ್ಪಿ ಏನ ಅಂದು
ಅಂತೂ ಇಂತ ಪಿದಾಯಿ ಬತ್ತ ಮಸ್ತ್ ಮಲ್ಲ ಉಂಡು ತೂವರೆ ಮಾತ್ರ ಎಲ್ಲಿ ತೋಚುಂಡು ಪಿದ ಇರ್ದು ಮಸ್ತ್ ಮಲ್ಲ ಉಂಡು ಪೋಯರ್ಲ बोलो भाई 9 इंच बाउंड्री वॉल पे हवा महल बनाया हुआ है। ओके ठीक है, 365 खिड़कियां इसका फ्रंट के साइड में दिया हुआ गया है। टोटल 965 खिड़कियां, लेकिन आगे फ्रंट में जो है वो 365 खिड़कियां दिया हुआ है। जो उस खिड़कियों से ठंडी ठंडी हवा वगैरह आती थी। और जो 30 त्योहार के मेले वगैरह होते थे ना, तो रानी वगैरह पीछे की तरफ खड़े होकर सीढ़ी पे और वो मेले को देखा, क्योंकि पहले पर्दा का सिस्टम था, सास ससुर के सामने या किसी इसके सामने जा नहीं सकते थे ना अपन, तो वहाँ से झरोकों से देखती थी, मतलब 30 त्योहार का मेला वगैरह। और ठंडी ठंडी हवा आती थी, हवा महल नाम है उसका। जितनी चौड़ाई है उतनी लंबाई है उसकी। 9 इंच बाउंड्री वॉल पे सिर्फ बनी हुई है वो, कोई नीम नहीं, कुछ नहीं, बिना नीम का बना हुआ है वो। यही है उसकी खासियत। जो लोग ऊपर गए थे वो सुनिएगा मेरी बात को। इसको इसलिए बनाया गया था राजा महाराजा के टाइम पे, क्योंकि जो लड़ाई होती थी ना भाई तो वहाँ ऊपर से पूरा दिखता था कि कोई उधर का सैनिक हमला तो नहीं करने के लिए आ रहा है, इसलिए बनाया। ಎಂದು ಎಂಕಲಿತ್ತೆ ಎಕಡೆ ಪೋಯಿನ ವಿತ್ತು ಪೋಯಿನ ಒಂದುವೆ ಅವು ತೋಜೊಂದು ಉಂಡತ್ತೆ ಎಂದು ಅವೇ ಏನ ಮೊಕ್ಕಲು ಅವೇನು ಕುತುಬ್ ಮಿನಾರ್ ಅಂದ್ಲ ಪನ್ಪೇರ ಒಂದು ಮಾರ್ವಾಡಿ ಬಜಾರ್ಗೆ ಆಟೋ ನಾನು ಕಾರ್ ಹಿಡ್ಕೊಂಡಿದ್ದೆ ಮೂಲ ಎಂಕಲ ರಿಕ್ಷಾದ ಪೋದು ನಾನು ರಿಕ್ಷಾದ ಗುದ್ದೆ ಕ್ಯಾರೇಜ್ 2 ಜನ ಅಂತಾನೆ 2 ಪೋಯಿರಾತೆ ನಮ್ಮ ಗಾಡಿಗೆ ತಾಗಿತ್ತು. ರಾಜಸ್ಥಾನದಲ್ಲಿ ಏನಾಯ್ತು ಗೊತ್ತೇ? मारवाड़ी बाजार, किशनपोल बाजार, ये मारवाड़ी बाजार, सब कुछ का अलग अलग सेपरेट दुकान है, बट सब होलसेल है। जैसे साइकिल का अलग होगा, तेल वेल का अलग है, घी का अलग है। मतलब यही मेन मार्केट हो गया। ಮೂಲು ಸಾರಿ ಪೂರ ತೋರ ಬತ್ತ ಪಗಡಿ ಉಂಡು ಪಗಡಿಗೆ ತೊಂದುಂಡು ತೆಕ್ಕಡೆ ಶಾಲ್ ಉಂಡಮ್ಮ ಒಂದೇಕೇನ ರಜಾಯಿ ಪನ್ಪೇರಿಗೆ ये कितना 100 ग्राम्स का? 100 ग्राम कपड़े सही टोटल वेट 250 ग्राम कॉफी आनंद शुभानंद बरो पिंक सिटी पिंक कलर नाइस ಶೋಕೊಂಡತ ಒಂಜಿ ಬಾಯ್ತ ಕಲರ್ ತೂಲೆ ಏಕ್ ರಕ್ಕೋ ये एक पिंक लो रायल ಅವ್ ರಜಾಯ್ ಅವೇನ್ ರುಮಾಲ್ದ ತೆಲ್ಯ ಮನ್ಪರ್ಲ ಅಪ್ಪನಿಗೆ 100 ಗ್ರಾಮ್ಸ್ इंचो ಅವ 50 ರೂಪಾಯಿ ಏ ಇಂದ ಇಡ್ಡೆ ಉಂಡಮ್ಮ ये 100 ग्राम का रजाई और दूसरा 40 ग्राम सिल्क साड़ी। ये सिटी पैलेस में गवर्नमेंट का शॉप देखा महारानी बाजार, उधर लेने से 1850 का एक है ये तो हमारा होली का स्कीम पड़ा है इसलिए आपको दे रहा है। ये कितना मीटर का है? 6.5 पूरा ओपन करके दिखा दे डेमो दिखाऊं सीधा कलर ऑल आर डिफरेंट कलर डिफरेंट ಶೋಕೊಂಡು शोकोन के स्टोन क्या नाम है ये साड़ी का? 40 ग्राम सिल्क साड़ीज का डेमो बिल्कुल स्मूथ रहता है। डॉक्टर लेक्चर लोग वेयर करते हैं इनके टाइम नहीं होता आयरन करने का। 40 ग्राम सिल्क साड़ी के हाँ ब्लाउज साथ में ऑल विद ब्लाउज नहीं कौन सा रनिंग ब्लाउज है? एक्स्ट्रा है रनिंग नहीं इसमें कलर है? ये दे रही है ना अबे कलर अपना एक तो ये सेम है एक ये ब्लू अब चिंदू एड्डे दो कलर हार्डवेयर है ना यार माल तो प्योर येलो ऐसा नहीं है इसमें रेड ब्लैक ಓಕೆನಾ ಅತ್ತ ಇಟ್ಟು ಉಂಡು ಅಂದೆ ಇಂದು ಉಂಡು ಇಸ್ಮೆ ಆಪ್ಷನ್ ತಾನ ದಿಕ್ಕಾವು ಅಂದೆ ಇಂದು ಉಂಡು ಬೊಕ್ಕ ಉಂದು
ಅಂದೇನ ಪಂಚಂಪೋಲಿ ಪಟೋಲ ಡಿಸೈನ್ಗೆ ನಮ್ಮ ಇತ್ತೆ ಹವಾ ಮೆಹಲ್ ಒಂದುಂಡು ಅಡೆ ಬತ್ತ ಜೈಪುರದ ಮೇಯ್ನ್ ಅಟ್ರಾಕ್ಷನ್ ಇಂದುವೆ ಹವಾ ಮೆಹಲ್ ಮುಲ್ಪದ ಗಾಡಿ ದಕ್ಕಲ್ ಮಾತ್ರ ದೇವರೇ ಪೊಲೀಸ್ದಲ್ನಾಗೆ ಏನು ಪೂಜೆ ರಾ ನಮ್ಮನೆ ಎಂಕಲಿತ ಹವಾ ಮಹಲ್ದ ಉಲಾಯುಲ್ಲ ರಾತ್ರಿ ಸೂಪರ್ ತೋಜುಂಡು ಬಿಸಿ ಏರಿಯಾ ಅಂದು ಅವೇನಾ ಸಕಾರ ಮುಟ್ಟದೇನಾ ಅವಲ ಬಿಸ್ನೆಸ್ ಅಂಜು ಅಜ್ಜಿ ಫೋಟೋ ಕೆಪ್ಪರಿ ಜೈಪುರ ಪಗಡ್ಲ ಪೊರ್ಲು ತೋರ ರಾತ್ರಿ ಪೊರ್ಲು ಅಲ್ಪದ ಪುರ ತಿರುಗದಾದ ಮುಲ್ಪ ನಮ್ಮನ್ನ ರೂಮ್ಗೊಂತ ಕೈತಲ್ಲ ಒಂಜಿ ಮಾಲ್ ಉಂಡು ಏನ WTCಗೆ WTC ಏನಾಗ್ತದ ಸಾರಿ WCT ಮಾಲ್ ಉಂಡು ಅಂಚ ಚೂರು ತಿರುಗ ಬೊಕ್ಕ ಸೀದಾ ರೂಮ್ ಪೋಜೆ ಪೊಲಿ ಆತ ಮನಸ್ ಮಂತದಂದ ಸಾಯಿಗೆ ನಿದ್ರೆ ಸಾಕಾತಂಡ ಅಮ್ಮನ ಫೋನ್ದ ಚಾರ್ಜರ್ ಹಾಲತ್ತ ಲೈಕ್ ಚಾರ್ಜರ್ಗೆ ತಗೊಂಡ್ರಲ್ಲ ಫುಲ್ ಶಾಪಿಂಗ್ ಸ್ಟ್ರೀಟ್ ಲಕ್ಕ పోయించి ఫుడ్ కోర్ట్ ಒಂದು ಅಂಬ್ರೆಲ್ಲ ಎಡ್ಡೆ ಉಂಡು ಮಿತ್ತದ ಮುಲ್ಪಲ್ಲ ದುಬೈ ಬಜಾರ್ ಉಂಡು छोले भटूरे फैन मुल्ले मुल्ले ಗೆತೊಂಡರ ಮುಲ್ದಲ ಇನ್ ಶೋಕುಂಡು ಪಿಂಕ್ ದ ಇನ್ ಶೋಕುಂಡು ಮೂಲೇನಲ್ಲ ತೂಯರ ಇನ್ ಶೋಕುಂಡು ಪಿಂಕ್ ದ के लिए तो ये आ जाएगा 42 है एक ये ऑरेंज कलर है इसका ओ इयरिंग्स ಬಾಯ್ ನಮ್ಮ ತಿರುಗದ ಮಾತಾಂಡಿ ನೀತ ಮಸ್ತ್ ಗಮ್ಮತ್ತಾಂಡ ಕೆಲವು ಪ್ಲೇಸಸ್ ತುಯ್ಯ ಏನ ಫಸ್ಟ್ ದ ಆಂಬರ್ ಪೋರ್ಟ್ ಸೆಕೆಂಡ್ ದ ಜಲ್ ಮಹಲ್ ಬೊಕ್ಕ ಬೊಕ್ಕೇನ ಏನೈತಿ ನಾವು ಜಲ್ ಮಹಲ್ ಬೊಕ್ಕ ಏನತ್ತು ನಾವು
ಹವಾ ಮೆಹಲ್ ಬೊಕ್ಕ ಅವೊಂಜಿ ಕುತುಬ್ ಮಿನಾರ್ದ ರೆಪ್ಲಿಕಾ ಇತ್ತಂಡ ಅಂಚನೆ ಶೋಕಿತ್ತಂಡ ಅವಲ ಪೋರ ಮಾತ್ರ ಒಂತೆ ಬಂಗ ಪಂಡ ಮಿತ್ತು ಪೋನಾಗ ಬನ್ನಾಗ ಸುಲಭ ಅಂಚ ಅವು ಒಂಜಿ ಲಾಯ್ಕ್ ಇತ್ತಂಡ ಬೊಕ್ಕ ಕೆಲವು ಶಾಪಿಂಗ್ ದ ಸ್ಟ್ರೀಟ್ ಇತ್ತಂಡಲ್ ಪಡೆ ಪೂರ ಪೋಯ ಮಸ್ತ್ ಲಾಯ್ಕಂಡ್ ರಾಜಸ್ಥಾನದ ಹಿಸ್ಟ್ರಿ ಮಸ್ತ್ ಲಾಯ್ಕೊಂಡು ಇಂಚ ನಮ್ಮ ಡೀಪ ತೂವರೆ ಪೋಂಡ ಎಂಕ್ಲೆಗ್ ಒಂದಂತ ಗೊತ್ತಂಡ ದಯಪಂಡ ದಾಲ ಗೊತ್ತಿಜಂಡ್ ಅಂಚ ಬಟ್ ನಮಕ್ ಪೂರ ಕಡೆಕ್ಲ ಟೂರ್ ಗೈಡ್ ಬೋರ್ಡ್ ಇಪ್ಪುಂಡು ದಯಪಂಡ ಆತ್ ಗೂಗಲ್ ಮಂತ್ರಲ್ಲ ನಮಕ್ ಆತ್ ಅಂದಾಜ್ ಆಪುಜಿ ಓ ಏನ ಅಂದ ಅಂಚ ನಮ್ಮ ಟೂರ್ ಗೈಡ್ ಹೈಯರ್ ಮಂತಿತ್ತ ಅಂಚ ಬೊಕ್ಕ ಇತ್ತೆ ಅವ್ಲು ಪೂರ ತಿರುಗದಾದ ಮೂಲೊಂಜಿನ ಮಾಲ್ ಉಂಡು WTP WTP ಎಂದು ಮಾಲ್ ಉಂಡು ಅಡೆ ಪೋದು ಪೂರ ಒಂತೆ ತಿಂದು ಪೂರ ಬತ್ತ ಅಂಚೆತ್ತ ನನ್ನ ಐತೆ ಪೂರ ಫ್ರೆಶ್ ಅಪ್ ಆದ ಪೂರ ಚೆಪ್ಪುನು ಏನಿತ ಪ್ರೋಗ್ರಾಮ್ ಆತೆ ಸಾಕಾತಂಡು ಅಂಚ ಎಂಕಲ್ನ ಸಾಯಿ ಶೆಟ್ರ್ ಮೂಲ ಪೂರದೆ ತೊಂದು ಆಡ ತೊಂದುಲ್ಲೇರು ಅಂಚನೆ ಮೂಲತ ಟ್ರಾಫಿಕ್ ಪೂರ ಮಸ್ತ್ ಡೇಂಜರ್ ಲಕ್ಕ ಒಂಥರ ಎಂಕ್ಲೆಗ್ ಪೋಡಿಗಂಡು ದಯಪಂಡ ಮೊಕುಲು ಏನ ಆಟೋದಾಕಲ್ ಪೂರ ಪಂಡ ನಮ್ಮ ಓಪನ್ ರಿಕ್ಷಾ ಬರ್ಪುಂಡತ ಅಂಚೆನೆಟ್ ಕುಲ್ದಿನಿ ಅಯ್ಯೋ ರಿಕ್ಷಾದಾಕಲ್ ಓರಿಯಾಗ ತಾಂಟವನು ಆಂಡಲ್ಲ ಹಾಕ್ಲೇಕೆ ಏರಿಜ್ಜಿ ತಾಂಟ ಏನಕ್ಲ ಸೀದಾ ಪೋಪೆರ್ಲಕ್ಕೊಂದು ಏರಿಯಾಗ ತಾಗದಂಡಕ್ಲ ಪೋಪೆರ ನಮ್ಮನ ಊರು ಡಾಂಡ ಪೊಲೀಸ್ ಕಂಪ್ಲೇನ್ ಅವು ಇಂದು ಪೂರ ಹಾಪುಂಡು ಒಲ್ ಪಂಚದಾಲೆಜ್ಜಿ ದಾಯಗ ಎಂಕ್ಲ ಗೊತ್ತುಜ್ಜಿ ತಾಗವೇರು ನೆರೋನ್ವೇರು ಪೋಪೆರ ಆತೆ ಬೊಕ್ಕ ಅಕ್ಲನ ಬಿಸ್ನೆಸ್ಲ ಹಾಳಾಪುಂಡು ಅಕ್ಲ ಅಂಚ ಪೂರ ಪೋಂಡ ದಯಪಂಡ ಮಸ್ತ್ ಟೂರಿಸ್ಟ್ ಪಂಡ ಇನಿ ಅಂತೂ ಸುಮಾರು ಇತ್ತೇರು ಡೈಲಿ ಇಂಚೆನೆಗೆ ಮಸ್ತ್ ಟೂರಿಸ್ಟ್ ನಕ್ಲು ಉಪ್ಪೇರಿಗೆ ಅಂಚ ಬೊಕ್ಕ ಎಂದಿತ್ತ ಅಂತ ಸೀಸನ್ ಲೆಡ್ ಉಂಡು ಬೊಕ್ಕ ದಾದಾನ ಕೋಡೆಡ್ದಿಂಚ ಮುಲ್ಪ ಬರ್ಸ ಸ್ಟಾರ್ಟ್ ಆತುಂಡು ಜೈಪುರ್ಡು ಏನಿಲ್ಲ ಮಧ್ಯಾಹ್ನ ಜೋರ್ ಬರ್ಸ ಅವು ಎಂಚ ಏನಪ್ಪ ಪಿನಿ ಹೇಲ್ ಸ್ಟ್ರೋಮ್ ಲಕ್ಕ ಮಸ್ತ್ ಜೋರ್ ಬರ್ಸ ಬರೋಂದಿತ್ತು ನೀನು ಮಧ್ಯಾಹ್ನ ಎಲ್ಲ ಕೋಟೆಡ್ದಿಂಚ ಒಂತ ವೆದರ್ಲ ಮಸ್ತ್ ಕೋಲ್ಡ್ ಉಂಡು ಮುಲ್ಪ ಇಜ್ಜಿನ ಮುಲ್ಪ ಬರ್ಸ ಪೂರ ಕಮ್ಮಿಗೆ ಪಣ ಮುಲ್ತ ಎಂಕ್ಲೆಗ್ ಟೂರ್ ಗೈಡ್ ಪನ್ನ ಲೆಕ್ಕಡ್ ಅಂಚ ದಾದಾತೆ ನಾನು ನಿನ್ನ ಮೆನ್ಷನ್ ಮನ್ಪೆ ಅಂಚ ರಾಜಸ್ಥಾನದ ಜೈಪುರ್ ಸಿಟಿ ಮಸ್ತ್ ಲಾಯ್ಕೊಂಡು ಮಸ್ತ್ ಪೊರ್ಲುಂಡು ಎಂಗ್ಳು ಬೇತೆ ಸಿಟಿ ತೂತುಜ ಆಂಡ ಇಂದು ಸಿಟಿ ಎಂಕ್ಲೆಗ್ ಮಸ್ತ್ ಇಷ್ಟ ಅಂಡ್ ಪೂರ ಪಂಡ ಮಸ್ತ್ ಹಿಸ್ಟೋರಿಕಲ್ ಪ್ಲೇಸ್ ಉಂಡು ಜೈಪುರ್ ಸಿಟಿ ಇನ್ ಪಿಂಕ್ ಮಲ್ದಿನಿ ಪಂಡ ಕೈಂಡ್ ಆಫ್ ಬರ್ಗಂಡಿ as a welcome. Okay. Available work in change malparich. Since 400 years it's same. Panda paint and change malparich. Paint design change malparich. Maltanda. Maltanda see the code. Undu ena jail. Jail. ಈ ಜೆಪ್ಪರ ಫಿಟ್ ಈ ಜನ ಇಡೀ ತೂದು ಬರ್ತದೆ ಇತ್ತೆ ಪೂರ ಗೂಗಲ್ ಮಂತೊಂದು ಸರಿ ಅರ್ಥ ಮಂತೊಂದುಲ್ಲೆ ಪೂರ ಹಿಸ್ಟ್ರಿನ್ ಎಲ್ಲ ಸಿಟಿ ಪ್ಯಾಲೇಸ್ ಬೊಕ್ಕ ಜಂತರ್ ಮಂತರ್ ಬೊಕ್ಕ ಅಲ್ಬರ್ಟೋ ಮ್ಯೂಸಿಯಂ ಎಡ್ಡೆ ಉಂಡಿಗೆ ಆಂಡ ಬೊಕ್ಕ ಮುಲ್ಪದ ಏನ ನಮಕ್ ಲೋಕಲ್ ಪೋವರ್ ಎತ್ತಂಡ ಅವು ಏನ ಶೇರಿಂಗ್ ಆಟೋಲಕ ತಿಕ್ಕೊಂಡು ನಿಕಲ್ ತೂದಿಪ್ಪರೇನ ವೀಡಿಯೋಡು ಅಂಚೆನೆ ಪ್ರಿಫರ್ ಮನ್ಪುಲೆ ಅವು ಒರಿಯಾಗ 10 ರೂಪೀಸ್ 20 ರೂಪೀಸ್ ಡಿಸ್ಟೆನ್ಸ್ ದ ಮಿತ್ ಅಕ್ಲಿಗೆ ತೊನ್ನು ಮಸ್ತ್ ಚೀಪ್ ಬೊಕ್ಕ ಆ್ಯಕ್ಚುಲಿ ಮುಲ್ಪ ನಮ್ಮ ಸಿಟಿ ಉಂತರಪ್ಪನಾಡ ಮಸ್ತದಲ್ಲ ದೂರ ಪೋರಪ್ಪುಜಿ ಒಂಜಿ 15 to 20 minutes ಉಪ್ಪುನು ಅವು ನಮಕ್ ಸೇವ್ ಲಾಪುಂಡು ಬಟ್ ನಮ್ಮ ಇನಿ ಫುಲ್ ಡೇ ಈಗ ಪಂಡ ಬಾಲೆ ಉಲ್ಲೆ ಅಮ್ಮನಕ್ಲು ಉಲ್ಲೆರಂದ ನಮ್ಮ ಗಾಡಿ ಮಂತಿತ್ತು ಅಂಚ ಬೊಕ್ಕ ಅಲ್ತಿರ್ದು ಬೊಕ್ಕ ಲೋಕಲ್ ಪೋನಾಗ ಎಂಕ್ಲು 5-10 minutes ಪೋನಾಗ ಬೊಕ್ಕ ಎಂಕ್ಲು ಅವು ಏನ ರಿಕ್ಷಾನೆ ಮಂತೀನಿ ಮಸ್ತ್ ಎಡ್ಡೆ ಗಮ್ಮತ್ ಆಪುಂಡು ಐಟ ಪಂಡ ನಮಕೊಂತ ಎಕ್ಸ್ಪೀರಿಯನ್ಸು ಎಡ್ಡೆ ಆಪುಂಡು ಪಿದೆದಕ್ಲೆ ಪೂರತ ನಮಕ್ ಅಂಚ ಊರ್ಡು ಪೂರ ಇಜ್ಜೆ ನಮಕ್ ಇಂಚ ಕ್ಲೋಸ್ ರಿಕ್ಷಾ ಉಪ್ಪುನತ ಊರ್ಡು ಅಂಚ ನಮ್ಮ ಮೋಮೋಸ್ ಆರ್ಡರ್ ಮಂತ